ಪೂರೆಗ್ಲೆ ಸೋಗತ ಆಂಚನೆ ಅಪ್ಲ ಕುಷ್ಟಿ ಪುಳೆ ಅಪ್ಲ ತಿಳಿದು ಗೈಸ್ ಅದು ನೆಕ್ಸ್ಟ್ ಎಪಿಸೋಡ್ ದೂರ ಟ್ರಾವೆಲಿಂಗ್ ಉಂಡ ಮುಳುತ್ತೊಂಜಿ 14 ಕಿಲೋಮೀಟರ್ ನಡ್ತೊಂದು ಎಡ್ಡೆ ಯೂ ಪಾಯಿಂಟ್ ಎಡ್ಡೆ ಚರಿತ್ರೆ ಪ್ಲೇಸ್ ಉಂಡು ಪುದರ್ ಪನ್ಪುಜಿ ಫೋಟೋ ಬಂಡ ಸೈಡ್ ಮಾಡ್ಪೆ ನಿಕ್ಲೆ ಗೊತ್ತಾವು ಆತು ಪೊರ್ಲುದ ಜಾಗ ನಮ್ಮ ಆಡ ನಡ್ತೊಂದು ಒಪ್ಪನೆ ಟೋಟಲ್ 14 ಕಿಲೋಮೀಟರ್ ಉಂಡು ಪೋಯರ 14 ಬರೀರ 14 ಅಡಿಗೆ ಒಂದು ಬಸ್ಸು ಪೂರ ಉಂಡು ಆಡಲ ನಮ್ಮ ನಡ್ತೊಂದು ಒಪ್ಪನೆ ಪೂರೆಗ್ಲ ಶೇರ್ ಅನ್ಬಿಡು ತುಳುನಾಡ್ದಕ್ಲೆ ಪೂರೆಗ್ಲ ಶೇರ್ ಅನ್ಬಿಡು ಆತು ಪೊರ್ಲುದ ಜಾಗೆವು ನಿಕ್ಲಿ ಪೂರ ಗೊತ್ತುಪ್ಪು అయినా నెక్కుదుంబు వీడియో పార్తేరు ఆండల మంచి స్పెషల్ వీడియో అనిపించండి వత్తనే ముళ్ళ గుడ్డెడు భయంకర నవీలు మంతుల్లా ఎడ్ಡೆ ಗಾಳಿಲುಂಡು ಎಡ್ಡೆ ದೊಂಬುಲುಂಡು ಇನಿ ಬರ್ಸದ ಮುಗಲ್ ಕಡಿಮೆ ಅಜ್ಜಿ ಇತ್ತೆ ಮೂಳು ಕತ್ತಲೇನುಂಡ ಆತು ಈಟಿದ ಬಲ್ಲೆ ಈಟಿದ ಮರ ಪೂರ ಭಯಂಕರದುಂಡು ಅಂಚೆ ಚೂರು ಕತ್ತಲೆ ಲೈಟಿಡೆ ದೊಂಬುಂಡು ಇನ್ನು ದೊಂಬು ಹತ್ತು ಪಕ್ಷಿಗಳು ಊರ ಬೂಳ್ತಂದುಲ್ಲ ಪೊರ್ಲುಟೆ ಎಂತ ಚಾಯ್ ಬರದು ಬತ್ತನಾತೆ ಚಾಯ್ಗೆ ಆಯ್ತೆ ಹೊತ್ತುಂಡ ಓಡುಪಾಲೆಲ್ಲ ಒಂಜಿ ಗ್ಲಾಸ್ ಕಣ್ಣ ಚಾಯಲ ಆಯುರ್ದಕ ಮೀನು ದಗಾಸಿಲ್ಲ ಮುರ್ಕದ ತಿನ್ನ ಒಂಜಿ ಫೀಲ್ ಉಂಡು ಕೋಟದ ಇರ್ಲದ ಮೀನು ದಗಾಜಿಪ್ಪು ಅವು ಅರ್ಥದುಪ್ಪುಂಡು ಅಪ್ಪ ಮುರ್ಕದ ತಿನ್ನ ಕೊಸಿ ಅಪ್ಪುಂಡು ನಿಕ್ಲಿಗೆ ಚಾಯ್ ಆಯ್ತು ಅಂತ ಕಮೆಂಟ್ ಬನ್ಲೆ ನಿಕ್ಲ ವಿಶೇಷತೆ ಪೂರ ಕಮೆಂಟ್ ರೀತಿರು ಬನ್ಲೆ ಒಬ್ಬೋ ಪೊರ್ಲು ದೊಂಬು ಹತ್ತುಂಡು ಇನ್ನು ಕೋಟೆ ಬರ್ಸದ ಮುಗಲು ಭಯಂಕರ ಇತ್ತಾನೆ ಕತ್ತಲೆ ಇತ್ತಾನೆ ಇನ್ನು ಚೂರು ಉಂದುಂಡು ಆಯ್ತಾ ದೊಂಬುಂಡು ಅಂಜನೆ ಪೂರೆಗ್ಲ ಶಾರಾನ್ಪ್ಲೆ ನಮ್ಮ ಎಡ್ಡೆ ಒಂಜಿ ಈ ಪಾಯಿಂಟ್ಗೆ ಹೋಪಣೆ ನಮ್ಮ ಏರಿಯಾದ ಪ್ಲೇಸ್ ಸಾಧಾರಣ ಮುಗ್ಗಿಂಡು ನನ್ನ ಕೆಲವು ಪ್ಲೇಸ್ ಉಂಡು ಅನಾಥ ವೀಡಿಯೋ ಮಾಡ್ಪೆ ಒಬ್ಬ 4th ಲೋಕೇಜ್ ಒಂಜಿ ಮಲ್ಲ ನವಿಲು ಮೇಲು ನವಿಲು ಬಲಿತಿಂಡು ಹೋಳಿ ಇನ್ನು ಒಂಜಿ ನವಿಲು ದಿಕ್ಕಿಂಡು ಬಾಕಿದ ನವಿಲುಗಳು ಬಿನ್ನೇರು ಕಟ್ಟದ ನೋಜೋಂಡು ದುರಾ ಪೋತ ಹೊರ ಗಾರಿ ಬಿಡ್ಪದ ಅಂತ ನವಿಲು ಉಪ್ಪುಂಡು ಒರೋರ ಈ ಗುಡ್ಡೆಡ್ ರ್ಯಾಬಿಟ್ ಮೇರಿಜ್ಜ ಉಪ್ಪುಂಡು ಒರೋರ ರಡ್ಡು ಸತ್ಯಂಕ ಹೊರ ಮೂರಾಣಿ ತಿಕ್ಕುತ್ತಂಡು ಇದು ಒಂಜಿ ನವಿಲುಂಡು ಹೂವಲ್ಲಿ ಬರಿ ಇಟ್ಟು ಅಂತೊಂದು ಹೊರ ಗುಡ್ಡೆಡ್ ಹೊರ ಹೋದರ್ಗ ಸೀದಾ ಇದು ಸೂಪರ್ ಉಂಡು ತೀಯರಕ ಸೀಂಡು ಪ್ಲೇಸ್ ತುಲ ಭಯಂಕರ ಪಚ್ಚೆ ಅದು ಒಂಜಿ ಕಲರ್ ಕೋಟ ಚೂರು ಬರ್ಸ ಬತ್ತಂಡು ಇತ್ತ ಚೂರು ಲೈಟ್ ಇಡು ದೊಂಬುಂಡು ಆಡ ಚೂರು ಅಂದತ್ತ ಮುಗಲು ಅವಳು ಚೂರು ಚೂರು ಬಾಣ ನೀಲಿ ಉಂಡು ನವಿಲೆ ಪಂಚಾರಂಗಿ ನವಿಲು ಕುಜಲು ಬಾರುಗ ಕುಜಲು ಉಂತುಜಿನ್ ಯಾನ್ ಎಕಡೆ ಪಂಡ ನೆಕ್ಸ್ಟ್ ದೂರ ಟ್ರಾವೆಲಿಂಗ್ ಉಂಡ ಮುಳ್ತೊಂಜಿ 14 ಕಿಲೋಮೀಟರ್ ನಡ್ತಂಡ ಒಂಜಿ ಅಡ್ಡೆ ಯೂ ಪಾಯಿಂಟ್ ಎಡ್ಡೆ ಚರಿತ್ರೆ ಪ್ಲೇಸ್ ಉಂಡು ಆಡೆಗೆ ನಮ್ಮ ಹೋಪಣೆ ಆಡೆ ಬಸ್ ಊರ ಪೋಪುಂಡು ಆಂಡಲ ನಮ್ಮ ನಡ್ತಂದು ಹೋಪಣೆ ಪೂರೆಗಳವರ ಶಾರ್ ಅನ್ಪ್ಲೆ ಅಂಚನೆ ಮುರಾಣಿಯವರ ಕುಂಬ್ಳೆ ಬೀಚಿಗೆ ಹೋಯ್ತು ಸೂಪರ್ ಹೋಗಿ ಬಿತ್ತಿನ ಪ್ಲೇಸ್ ಆ ಪ್ಲೇಸ್ಗೆ 8 ಗಂಟೆ ಅಂದೋಜಿ ಪೋಂಡು ಪಂಡ ಬಯ್ಯದೊರ್ದು 4 ಗಂಟೆ 4:30 5:30 ಆ ಅಂದೋಜಿ ಪೋಡು ಎಡ್ಡೆ ಹೋಗಿ ಬಿತ್ತಿನ ಪ್ಲೇಸ್ ಮಲ್ಲ ಜನ ಉಪ್ಪೇರು ಮಲ್ಲ ಜನ ಉಪ್ಪುಜೇರು ಸಂಡೆದಾನಿ ಚೂರು ಜನ ಜಾಸ್ತಿ ಉಪ್ಪೇರು ಕುಂಬ್ಳೆ ಬೀಚಿಡ್ ಪೋಳೆ ಸೂಪರ್ ಹೋಗಿ ಬಿತ್ತಿನ ಪ್ಲೇಸ್ ನಾನವರ ನಮ್ಮ ಪೋಯಿ ನವಿಲು ಭಯಂಕರ ಗುಡ್ಡೆಡ್ದು ಬುಳಿಪ ಎನ್ನ ಪಾತೆರ ಕೆಂಡದೆ ಬುಳಿಪಿನ ಜೋಡು ಇನಿ ಚೂರು ನವಿಲು ಕಡಿಮೆ ಸುಮಾರು ನವಿಲುಪ್ಪ ನವಿಲ್ದ ಕುഞ്ഞി ಊರಪ್ಪ ಅವರ ರ್ಯಾಬಿಟ್ ಇಕ್ಕದು ಎರಡು ಸತಿ ರ್ಯಾಬಿಟ್ ತಿಕ್ಕುದುಂಡು ಮೇರಿಜ್ ಅವು ತಿಕ್ಕಿತ್ತುಂಡು ಅಂಚನೆ ಪೂರೆಗಳ ಶೇರ್ ಅನ್ಪ್ಲೆ ವಿಡಿಯೋ ಇಷ್ಟ ಲೈಕ್ ಪನ್ಪ್ಲೆ ಶೇರ್ ಅನ್ಪ್ಲೆ ಕಾಮೆಂಟ್ ಅನ್ಪ್ಲೆ ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ಲು ಟೈಮ್ ಅನ್ಪ್ಲೆ ಆಡುಂಟ ಪೂರೆಗಳ ಇಂದೊಂದು ಅಪ್ಡೇಟ್ ವಿಡಿಯೋ ಗುಡ್ ಬೈ ಅನ್ನೋದು ಎಲ್ಲ ತೂಕ ಗೈಸ್ ಎಲ್ಲ ಖಂಡಿತ ತೂಕ ನಮ್ಮ ಡೈಲಿ ನನ್ನ ತೂಕ ಪೂರ ಸೆಟ್ ಮಂತಿರುತ್ತೆ ನಾವು ನೆಕ್ಸ್ಟ್ ವಿಡಿಯೋ ಓಡೆ ಓಪಣೆ ಒಂದು ಸೆಟ್ ಮಂತಿರುತ್ತೆ ಚೂರು ಪ್ರಿಪೇರ್ ಅಂತಿರೋಡು ಆಯ್ನೆಸ್ ಬೊಲ್ಪಿಗೆ ಹೊಂಡ ನಮ್ಗೆ ವಿಡಿಯೋ ಅನ್ಪಿರ ಖುಷಿ ಆಪುಂಡು ಎಡ ಯೂ ಪಾಯಿಂಟ್ ತುಯ್ಯರ್ಲ ಖುಷಿ ಆಪುಂಡು ಅಂಚನೆ ಪೂರೆಗ್ಲ ಗುಡ್ ಬೈ ಅನ್ನೋದು ಎಲ್ಲ ತೂಕ ಗೈಸ್ ಬೈ